Hi guys, welcome back to my channel. Mummy. ಓ. ಮಧ್ಯಾಹ್ನ ಬತ್ತತೀನಿ. ಹಾ, ಎನ್ನ ಮಗಳು ಮಧ್ಯಾಹ್ನ ಬತ್ತಲ್ ಬಣ್ಣ ಮೀನ್ ಕಂತಲ್ ಎಟ್ಟಿಗಂದಲ್ ಕೈಗಂಬೋರ್ದು ಹಾಗೆ ಚೀರನು ಚರ್ದು ಬಾಡುವೆ ಅಂದ್ರೆ ಇದನ್ನು. ಅವಲೇ ಅಲ್ಲ, ಚೀರ ಹೊಡೆದಿದ್ದು ಕಣ ಇದೀನಿ ಹೆಟ್ಟಿ. ಎಡ್ಡೆ ಜನ ಚೀರೋದು ಎಟ್ಟಿ ಏರ್ಲನ್ ತೊಟ್ಟಿರ್ ಪಾಡ್ದು ತೊಟ್ಟಿರ್ ಕೈ ಬದ ಆರ್ಪಿನಿ. ಆ ಬ್ಯಾಗ್ ಒಂಜಿ ಸದಾನ ಒಂಜಿ ಸೋಮ ಸಂತದ ಸಾಮಾನು ಉಂಡೇಟು. ಅವು ಪೂರ ಬೋರ್ಡ್ ಆಪ. ನೆಂಕಲೆ ಕೈಗಂಬುಡು ಪ್ಯಾನ್ ಇಜ್ಜಿ ರಟ್ಟೆ ಇದ್ದಾರೆ. ಅವ ಅನಿಲ್ ಕೊಡ್ತೀನ. ಹಾ. ಅವ ಬ್ಯಾಗ್. ಅಲ್ಲ, ಗುರ್ಕರೆ ಕೊಡ್ತೀನಿ ಆಕೆ. ಬತ್ತಲ್ಲ. ಆ ಗುರ್ಕರೆ ಬಂಡಿಕಲ ಊರ್ದ ಗುರ್ಕರೆ ಎಂಕಲೆ ಏನ ಕಂಡಲ್ಲ ಕಂಡನಲ್ಲಿ ಗುರ್ಕರೆ ಅನ್ಪಿ. ಅಂಚ ಮಾತ. ಅಂಚ ಮಾತ. ಅಮ್ಮ ಅನ್ಪಿನಿ ಬ್ಯಾಗ್ ಇಂಚಿನ ಆಯ್ತು, ಪೂರ ನೀರು ಪೂರ ಹರಿದು ಅಂಗಿ ಕುಂಟು ಪೂರ ಆಗ್ತದ. ಅವು ಎಂಕಲ ಅವು ಎಟ್ಟಿ ಕಂದಲತ್ತ ಅವು ಕಡಲ್ದ ನೀರು ಪೂರ ಕಾಕದಿನಿ, ಕಡಲ ನೀರು ಪೂರ ಕಾಕದಿನೋ. ಎಂಚಿನ ಮಮ್ಮಿ? ನಂದು ಸಂಕ ವಸನ. ಚಿಲ್ಲರ್ ಉಪ್ಪು ಬ್ಯಾಗ್. ಚಿಲ್ಲರ್ ಎತ್ತಲ್ಲ. ನುಂಗು ಆತ ಎಲ್ಲ ಎಂಕ ಬೇಲೆ ಬಾಟ್ರೆ. ಬೇಲೆ ಬಂದ್ರೆ ಬೇತುಂಡತ್ತ ಎನ್ನ ಬೀರ್ದ ಚಿರ ಬತ್ತಂಗು. ಎಂಚಿನ ಪಿದಡಿಯರು ಕುಂಟಾಡ್ತಾರೆ, ಕುಂಟತ್ತೇನೆ ಬ್ಯಾಗ್ ಅದೇ. ನಾನು ಮಗಳೇ ಪಾಪ. ಪುಯ್ ನಮ್ಮ ಪುಯ್. ಉಪಕಾರ ಮಲ್ಪೊಡೆ. ಪೋಯ್ ಮಮ್ಮಿ ಪೋಯ್. ಇತ್ತಿಯಾನು ಉಪಕಾರ ಮಲ್ಪೆ ఒక ಮಾಮಿ ಉಪಕಾರ ಮಲ್ಪೊಡಲಿ. ಅಂದು. ಮಾಮಿ ಬಂದು ಅಪ್ಪೇನಿ ಆರ ಮಗಲ್ಲ ಕಂತು ನಾನು. ಅಂದು ಯಾನ್ ಅಪ್ಪೆಲಕ್ಕನೆ ತೂಡು I. ಎಂಕುಲು ಬತ್ತ. ಎಂಕ್ ಮರ ಇಲ್ಲು ವಾಸನೆ. ಈ ಆತ ಬೋಡು ಬೋಡು ಬನ್ನಿ ಐಕ ಕಾನಾಯ್ತು ಕೊರ್ನು. ಬ್ಯಾಗ್. ದೊಡ್ಡನ ಮಂಡೆ ಬೋಡೋರಿ ಓ ದಕ್ಕಿನಿ ಪುಂಜು ಮಾಮಿ ಮೂರು ತಿಂಗಳಾಂಡಲ್ ಬರಡವು ಬ್ಯಾಗ್. ಉಂತಿ ಯಾನ ಟಾಪಿನ ಫೋನ್ ಸುದೆ ದಾಂಟು ರಡ್ಡು ಕಲ್ಲು ಬಾತು ಬೋಂದು. ಬೊಲ್ಲ ಬೈ. ಅಯ್ಯಪ್ಪ, ತೂಲೆ. ಕಣ್ಣುದ. ಎಟ್ಟಿ ತೂಲೆ. ನೂತ ಯೋಗ್ ಮಮ್ಮಿ ಎಂಚ ಉಂಡು ಕೋಡಿತ್ತಿನ ಮಮ್ಮಿ ಮಲ ಮಲ್ಲ ಮೋಲೆ ನೋಚ ನೀ ತಲೆ ಕಕ್ಕೆರೆ ಬರ್ಪುಂಗೆ ವಾಸನೆ. ಅಲೇನಾದುಂಗೆ ಆಲೆ ನೋಚದಿನ್ ಕಂಡ್ರೆ ಕುಡಿಯಂಕ್ ಎನ್ನುಂಡು ಇನಿ ಅಕ್ಕ ಕೊಡೆ ಬೋಡು ಪಂತಲತೆ ಅವೆಕ್ ಕನ್ಕ ಅರ್ಧ ಬೈ ಅಂಡಲ್ ಪತೊಂಬೈತನ ಗೊತ್ತಂದ ಅನ್. ದೊಂಬುಗು ಸರಿ. ಅಂದ್ಯಾ. ಮೊಲು ಬಟ್ನನೆ ಸ್ಮೆಲ್ ಬರ್ಪುಂಡು. ತುಲ ಅಂಗಿಲ ಸ್ಮೆಲ್ ಬರ್ಪು. ಇಜ್ಜಿ ಮಮ್ಮಿ, ಯಾನ್ ತೂಪುನವೆ ಒಂಥರ ಬ್ಯಾಗ್ ಇಂಚ ಪಾಡ್ದತ್ತ ಪೂರ ಚಂಡಿ ಚಂಡಿ ಆಯ್ಲ ಕಾಪು. ಯಾನ್ ದಾದನ್ ತೂಪು ತುನ ಬ್ಯಾಗ್ಲ ಚಂಡಿ ಅಂಗಿಲ ಚಂಡಿ ಅಂತೆ. ಯಾನೊಂಚೂರು ನೆಟ ಕುಲ್ವೆ ಬರೀಟ್ ಇಬಿ ಕರೆಂಟ್ ಉಂಡು. ಚೋಲು ದೆಪ್ಪುನಂದ. ಡಿಸ್ಟರ್ಬ್ ಮಲ್ಪು ಅಯ್ಯಪ್ಪ ದಾದಡ. ಚೋಲು ದೆಪ್ಪುನಂದ ಪಕ್ಕ ಆಪುಂಡು ಬೊಚ್ಚ ಚೋಲು ದೆಪ್ಪುನ. ಮಂಡೆ ಬೊರ್ಚ ಮಂಡಲ ಗೆತ್ತಿಯರ ದೊಡ್ಡ. ಅರೆ ಗೋಡಿಗೆ ಮಂಡೆದ ಬೇತಿನ ಮನ್ಸೋಡಿ. ಐಟೊಂಜಿ ತಿಕ್ಕು ಹಾಕುತ್ತೆ ಏತುಪ್ಪು. ಯಾನ್ ಅವಳು ಎಟ್ಟಿ ಮಲ್ಪುನಾಗ ಆಯ್ತ ಮುಟ್ಟಿ ಬೇತೆ ದೀದು ಎಲ್ಲಿ ಒಂಜಿ ತೋಪುಡು ಚೂರು ಐತನೆ ಮುಂಚಿದ ಅಡೆಪು ಬಾರ್ದು ಕೊದಿಪ್ಪಾದು ಬರೀ ತಕೊಂಡು ಒದ್ದಿದ್ದೀನಿ ಅವು ತೂವನಿಲ್ಲ. ಅಂದೆ. ಐತ ಈಟು ಪನ್ನ ಗೊತ್ತಾತು ಇತ್ತೆ ಗೊತ್ತಾಂಡ. ಆರ್ ವೇಸ್ಟ್ ಮಲ್ಪುಜಿರು ಎಲ್ಲ ತುಲೆ ಎಂಕುಲು ಪಂಡ ಮುಟ್ಟೆ ದೀವುಚ್ಚ ಆಯ್ತ ನಾಂಡಲ ಆಯ್ತ ಮುಟ್ಟೆ ಗೆತ್ತು ದೀವೊಂದುಲ್ಲೆ. ಮುಟ್ಟೆ ಪುಲ್ಪನ ಅವು ಗೊತ್ತು ನನಗೆ. ಒಂದು ದಿನ ಆಯ್ತಾ ಚೋಲಿಲ ಗೆತ್ತು ಜಿನ ಎಡ್ಡೆ ಪುಲ್ಪೆನ ಆಪುಂಡು ಕೈಪು ಮಂಗ ಅದೇ ಮಮ್ಮಿ ಇಜ್ಜಿನಲ್ಲ ಮಮ್ಮಿ ಪುಲ್ಪೆನ ಆಪುಂಡು ಮಮ್ಮಿ. ಈ ಆಯ್ತಾ ಆಕಾಯ್ತು ಮುಟ್ಟಿ ಆಯ್ತು ಏನಂದ್ರೆ ಮುಟ್ಟಿ. ಪಾಡುವ ಇದು ಬೇತಾರಂಟೆ ಉಂಡು ಐತೆ ಐತೆ ಚೆಕ್ ತುಲಿ ಮೊಲೆ ಡುಮ್ಮಿ. ಯಾನ್ ಮಲ್ಪೆರನ್ ಗತಿ ಮುಟ್ಟೆ ಚೆಂಡಿದೆ. ಈ ಮುಟ್ಟುಂಡು ಇಡೀ ನಾದು ಇಲ್ಲಿ ಮಮ್ಮಿ ಫುಲ್ ಬೀಸ್. ಮೂರು ಮೀನು ಕಂದೋಳು 200 ರೂಪಾಯಿ. ಆಯ್ತು ಏತ ತಿಕ್ಕು ಮಮ್ಮಿ ಕೆಜಿಗೆ ಮೂರು ಮೀನು ನಾಲ್ ತಿಕ್ಕು ಮಲವಲ್ಲ ಎತ್ತು ಮಾತ್ರ. ಕೊಡು ದೊಡ್ಡದೈತನ ಬಂಗುಡೆ ಎನ್ಮ ಬಂಗುಡೆ ಇತ್ತು ಕೆಲವು ಮಲ್ಲ ಇತ್ತು ಕೆಲವು ಎನ್ಮ ಇತ್ತು ನಕ್ಕದೆ. ಮೊಲ್ದದ ಝೂಮ್ ಹಾಕೊಂಡೆ ನಾನು. ತುಲ ನೀನ ನೀ. ಹಾಯ್ ಪನ್ ಮಾತಿರಿಗಿಲ್ಲ. ಹಾಯ್. ಬಕ ಆತಿ ಬೊಕ. ಅಂಚೆಲ್ಲಾರು ಚಾ ಪರಿಯರಕ್ಕೆ. ಏ ಬೈತೆ. ಬೈಯದ. ಬೈಯದ ಗಂಟೆ ಮೂಜಿ ಮುಳ್ಳು ಎತ್ತಿ ಈ ಕಡೆ ಮುಡ್ದಲ್ಲ. ಎಟ್ಟಿ ಬೋಡಿ ಎಟ್ಟಿ ಬೋಡು ಮುರಂಚಿ ತುಲ್ಲರ್ ಅಂತ ಇತ್ತೆ ಎಟ್ಟಿದ ವಾಸನೆಗೆ ನಂಗೆ ಕಕ್ಕೋಳು ಓಂಡು ನೆಟ್ಟ ಪಾಟ್ರಲ್ಲ ಪಟ್ ಪಾಟವಲ್ಲ. ಓ ಸಸ್ಪೆನ್ಸ್. ಓ ಒಂಜಿ ಕಿಂಜ ಒಂಜಿ ಮಲ್ಲುಂಡು. ತೂಲೆ ಮೂರು ಪೂರ ಗಾಯ್ಸ್. ನಮ್ಮ ಅರಮನೆ ಅಂಚಿ. ಮಿನಿ ಆರಾಮ. ಒಂದು ಪೂರ ಒಂದು ಕುಟುಂಬ ಸಂಸಾರ ಅಲ್ಲ ಮಮ್ಮಿ? ಪುಚ್ಚೆ ಯಪ್ಪೋ ಮಮ್ಮಿ they ಪೋಡು. ಮುಳ್ಳು ಬಾರ್ದಿತ್ತ ಈಗ ಮತ್ತೆ. ತಿನ್ಪುಂದುಲಗೆ ಒಳ್ಳೆ. ಬೊಕ ಕ್ಯಾರೆ ಬತ್ತಲಕ ಮನ್ಪು ಮಾಜಿ ಪುಚ್ಚೆ ಬತ್ತೀನಿ ದುಂಬೆ ಕ್ಯಾರೆ ಒಂಜಿ ಬಲಿ ಸಮ ಮಂಜಲ್ ಬರಿ. ಬೋಡು ಇಂದು ಎಂಕಲ. ಆಲ್ ಮಮ್ಮಿ ಆಲ್ ನಾಯಿ ಮೂಸುಂಡತಿ ಪಿನಲ್ ಎಂಜಿಕ್ಕಿ ಅನ್ನ ಬ್ಯಾಗ್ ಅಂತಲೇ ಕನ್ಬೆ ಬ್ಯಾಗ್ ಪೂರ ಹಾಲ್ ಮಲ್ಪುರ ಅಂದ್ ಪಿನೈಲ್ ಮೈತಿ. ಯಾನ್ ಇಜಿಂಡಲ್ಲ ಸತ್ಯ ಎಂಕಿ ಮಂಡೆ ಬೆಚ್ಚಾತ ಮಾರೆ ಬಸ್ ಬಂದಾಗ ಹೊರ ಇಲ್ಲ ಬಾತ್ ಮುಟ್ಟುದು ಕಂದ ನನ್ನ ಜನ್ಮೋಡು ಕಾಣೆ. ಮೀನ್ ಸ್ಮೆಲ್ ಎತ್ತಿ ನನ್ ಸ್ಮೆಲ್ ಮೀನ್ ಯಾನ್ ಕಾಣಿಸ್ತದೆ ಬಸ್. ಪುಚ್ಚದ ನಾನು ಮೂಸು ಅವು ಪೊಸತಾ. ಹೊಟ್ಟೆ ಅನ್ಪ್ಲೆ ದಾಯಿ ತೆಪ್ಪು ಇಡ ಕೊರ್ಲಿ ಪಿನ್ ಕೊರ್ಲಿ ಅಂಚ ಓಪನ್ ಬಂದು ಜಾಸ್ತಿ ಪೋಪು. ಅಬ್ಬೆ ಬಾರಿ ಪಣ ಟ್ರಿಕ್ಸ್ ಬಂದು ಕೊರ್ಪಲ್ ತೂಲೆ. ಡೆಟಾಲ್ ಡೆಟಾಲ್ ಎಂಚ ಮೈ ಕೊಡ್ಬೋದು. ಹೊಟ್ಟೆ. ತೂಲೆ ಕಂಜೂಸ್. ಕಂಜೂಸ್ ಬೊಕ ಏತ್ ಡೆಟಾಲ್ ಅಂಡ್. ಮಲ್ಲ ಕಂಜೂಸ್ ಮೋಲ್. ಮಮ್ಮಿನ ಪಿನ್ನೆ ಹೊಟ್ಟೆ. ಓ ದೇವಲ. ಬ್ಯಾಂಡ್. ಕೊರಿಯಾನ ಹೊಟ್ಟೆ ಅನ್ಪ. ಏ ಪಂದವಚ್ಚಿ ಎಂಕ್ ಬನ್ನಿ ದೀದಿನ ತಗೊಳ್ಳೋಲ್ಲ. ತಕ ದಿಯೋನು ಕಾರಡಿ. ಎಂಜನ ಕಣ್ಣು ಕೊರ್ಪಡ. ಪಿನ್ ಸರಿ. ಮಮ್ಮಿ ಎನ್ನ ಬ್ಯಾಗ್ ಪೊಚಾತಂಡು ಅಮ್ಮಿ ಇರ್ ಪೋಪು ನಂಡಿರೆ ಕೊಂತೊಲಿ ಅತ್ತೆ ಬ್ಯಾಗ್. ಅವು ಸೋನು. ಪೆಮ್ಮಲಿ ಉಪ್ಪು ಹಾಲೆಂಜ್ ಮಲ್ಲ ಪೆಮ್ಮಳ್ಳಕ ಬಲಿ ಬರೋದಿಲ್ಲ. ಯಾವತ್ತದಿ ಯಾವತ್ತದಿ? ಪಜಿ ದಾದನ. ಮಮ್ಮಿ ಪಂಜಿ ಪೋಗುದು ತೋಟ. ಮಾತ್ರ ಪಜಿ ಲತ್ತ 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 ಉಂಡು ಅಂಗಡಿಯಾ. ಮಹಾರಾಜ ಅತ್ತಿ ಅರೆ ಪಂಜಿ ಬೈದಿನಿ ತೋಟದಲ್ಲಿ ಪಂಜಿ ಹೋಗಿದೆ. ಇಂಚಿ ಪಾದ ಬಿಡ್ಬೇಕ ಒಯ್ಪೋಲಿ. ಅಕ್ಕ ಮುಂಚೆ ಸಾಮಾನು ಮಾತ ಪೊತ್ತೊಂದುಲ್ಲ ಅಲ್ಲ ಅಕ್ಕ? ಈಯ ಮಲ್ಪಣ ಕೈಪು. ನಿಕ್ಕೆತ್ತ ಬೋಡು ಎಂಚ ವೆರೈಟಿ ಮಾಡ್ಕೋತಕ್ಕ ನಿಮಗೆ ಚಾಲ ಕೊದಿಲು ಹೊರ ಚಾ ಬರ್ಬೇಕು ಮಂಡ ಸೇರ್ಪಿನಟ್ಟ ಒಂದಿಚ್ಚಿ ಅಮ್ಮ. ಓ ಯಾಂಕ್ ನುಪ್ಪು ಬೋಡು ಇಷ್ಟ. ನುಪ್ಪು ಇಷ್ಟ. ಆಯ್ಕೆ ಖಾರ ಬತ್ತಾವ ದೊಡ್ಡದಲ್ಲಿ. ಇಲ್ಲಿ ಎಟ್ಟಿ ಚೋಲಿ ಮಾತ ಗೆತ್ತನ ರೀತಿ ತಿಕ್ಕಿ ಬಕ್ಕಾಯ್ತ ಮಂಡ್ಯದ ಅವು ದೊಡ್ಡಾಗಿದೆ ರಸ. ಪುಳಿ ಮುಂಚಿಗೆ. ಪುಳಿ ಮುಂಚೆ ಮಂಡ್ಯದ. ಆ ತರೆ ರಸ ಆತು ಒಂದು ನಮಕ್ ಸುಕ್ಕ ಅಂತಾರೆ. ಹಿಟ್ಟಿ ಬಂತೆ ಇಂಕೆ ನರಕ ಉಂಟು. ತುಲೆ ಎಟ್ಟಿದ ಸುಕ್ಕ ರೆಡಿ ಆಂಡ್, ನುಪ್ಪುಲ ಕಬಿಡಿದಾಂಡ್, ಪೂರ ರೆಡಿ ಆಂಡ್. ನನ್ನ ಅವು ಎಟ್ಟಿದ ಮಂಡೆಗೆ ಅವು ದೊಡ್ಡ ಬುಡಿಗೆ ಐಕ್ ಅವೇತ ಅಕ್ಕ ರೆಡಿ ಮಂತೊಂದುಲ್ಲ. ಸೇಮ್ ಅಂಡ ಬಟ್ ಡಿಫ್ರೆಂಟ್ ಚೂರು. ಸೇಮ್ ಮಂಗೆ ತಿಂತಿದೆ ಮಂಡ್ಯ ಬಡ. ಪೋಯ್ ಪೋಯ್ ಮಾಮನ್ ಮೀಪಾಗ ಸೋನು ವಿನ್ ಬೇಲಣ್ಣು ಮಸ್ತ್. ಪೊಯ್. ಪುಟ್ಟಾನಿದ್ರೆ ಇದು ಮಲ್ಲೆ ಜಾನ್ಲ ಸೋನು ಮೀಪವ. ಪೊಯ್ ಪೊಯ್. ಒಂಜಿ ಐಸ್ ಕ್ಯಾಂಡಿ ತಿನ್ಕ. ಮಲಕವ್ವೆ ಬಾ. ಅಮ್ಮಿ, ಐಸ್ ಕ್ರೀಮ್ ದಾ ಮಮ್ಮಿ. ಸ್ಟ್ಯಾಚು ಹತ್ತಾರೆ. ಒಂದು ಒಣ ಜೊತೆ ದೊಡ್ಡ ಒಣ ಜಾಂಟಿಗೆ ತಂದು ಕೊಡ್ನಿಲ್ಲ ಮೂರು ಜನಕ್ಕೆ ಮೂಜಿ. ತಿನ್ನೆ ಆಯ್ತು ಅರ್ಧ ಅರ್ಧ ಹೆಂಗ್ ಕೊರ್ಲಿ. ಅದೇ ಅಂದ್ ನೋಡಾ. ಶುಗರ್. ಇರ್ ಪಂದು ಬಂದಿಲ್ಲ, sugar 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 ದಾಕ ಅಂದ್ ಪನ್ಪುಣ್ ಮಾತ್ರ ಶುಗರ್ ಅಂದ್. ಎಂಕ್ ಇಲ್ಲಿ ಅಪ್ಪಣ ಒಂದು 10 ಪೈಸೆ ರೈಸ್ can ತಿಕ್ಕೊಂತದೆ. ಅವೇ. ಇತ್ತನೆ 10 ರೂಪಾಯಿ. 10 ಪೈಸೆ ದಿಕ್ಕೊಂದಿತ್ತಿಂಡ. 10 ಪೈಸೆ ತಿಕ್ಕೊಂತದೆ. ಮತ್ತೆ ಮಾರಂಬಂತು ಕಲ್ಲ ಕಲ್ಲ ಐಸ್ ಕ್ಯಾಂಡಿ. ಅಂದೆ. ಬೆಲ್ಲ ಐಸ್ ಕ್ಯಾಂಡಿ ಎಣ್ಮನೆ. ಎಂಗ್ಲಿ 10 ಪೈಸೆ ಅವರು ಬಂಗಾಯ್ತು. ಅಂದೆ. ಇತ್ತೆನ ಜೋಕುಲು 5 ರೂಪಾಯಿ ಕೊಟ್ಟಲು ಖರ್ಚು ಮಾಡ್ಬೋದು. ಇತ್ತ ಬೆನ್ ಪಂಚ ಧೈರ್ಯ ಉಂಡು. ಐಕೆ ಒಂದು ದೊಡ್ಡದು ಇದೆ ಕಂತು ಕೊಡಿ ಮೂರು ಜನ ಮೂಜಿ. ಅಂದೆ, ತಿನ್ನೇರು. ಮಾಡಿ. ತಿನ್ನೇರು, ನೀರು ಹಾಪುಂಡಿತ್ತು ಫ್ಯಾನ್ದ ಗಾಲಿಗೆ. ಅಕ್ಕ ಎಕ್ಸ್ಪ್ರೆಷನ್ ಅಕ್ಕ ದಾದಾ ಅಮ್ಮಿ. ಜುಮ್ ಜುಮ್ ಮಾಯಾ, ಜುಮ್ ಜುಮ್ ಮಾಯಾ ಅಮ್ಮ. ಒಂಜಿ ಗಂಡು ಕೊಂಡು. ದಾದ ಒಂಜಿ ಕಣ್ಣು పోయిನಿ. ಐಸ್ ಕ್ಯಾಂಡಿ. ಹಾ. ಮುಚ್ಚಿ. ಬಕ್ಕೀರಿ ಎದುರು ಕೂಲಿಡ್ ಅಗ್ಗಿಚ್ಚು ಮಮ್ಮಿ ಎದುರು. ಹಾ, ಕಡೆ ಕೂಲಿಡ್ ಅಗ್ಗಿಲಿಂದೆ. ನಿಜವಾದ ಐಸ್ ಕ್ಯಾಂಡಿ ಅಗ್ಗಿನತ್ತು. ಬಕ್ಕ ಇಂದೆ ಕಡೆ ಕೂಲಿಡ್ ಅಗ್ಗಿಲಿಂದೆ. ಕಡೆಗಳು ಇತ್ತಂತ ಅಗ್ಗಿನು. ತಾಲ್ದನ್ನವಲ್ಲ. ಎದುರು. ಅಂಚ. ಅಂಚೆ ಹಾಕಿದ್ರೆ ಕೂಲಿ. ಅಲ್ಲ, ಆಮೇಲೆ. ಲೇ ಅಲ್ಲಿ. ಆಮೇಲೆ. ನಾವು ಕೂಲಿ ತಿಂದನು ಐಕಲಕ್ಕೆ ಏನು ಅದು ಇದು ಸಟ್ಟೆ ಇದ್ದೀನಿ ಕೂಲಿ ಹೋಗ್ಬೋದು. ಅಂಚ ತಾಲುಣ್ಣ ತಿತ್ತೆ ಒಂಜೊಂಜಿ. ಮಮ್ಮ. ಚಕ್ಕನ ವಿಡಿಯೋలో ఉండే. ಹಾಂ ಗೊತ್ತಮ್ಮ. ದೊಡ್ಡ ಚಾ ಬರ್ಪು ಜರ ಪರಿಯರ. ಹಾಂ. ಒನಸ್ ಮಾತ ಆಂಡ್ ಎಟ್ಟಿದ ಕೈಪುಡು ಒನಸ್ ಮಂತದು. ಈ ನನ್ನ ಜನ್ಮಗು ಎಟ್ಟಿ ಬೊರ್ಚ ಅಂಚ ಇಲ್ಲಡ್ ಪೂರ ನೆರೊಂದುಲ್ಲೆರ್. ನಾನು ಎಟ್ಟಿ ಕಣುತ್ತಿ ಅವಳೆ life first time ಮೀನ್ ಪಂಡ ಅವಿನ ಒಂಜೆನೆ ಕನೈತಿನ ಅಂತ. ಇಜ್ಜಿನ ಕಣಪುಂಡ್ಲ ಇಜ್ಜಿ. ಅಂಚ ನಮ್ಮ ಇಲ್ಲದ ಇಟ್ಟು ಬರ್ಪಿರತ್ತೆ ಗಾಡಿಡ್ ಅಕ್ಲೆಡ್ ನೆಗೆತೊಂದು ಇತ್ತೀನಿ ನಾನ. ಅವಲೆಜ್ಜಿ ನಾನು ಸತ್ಯ ಉಂಟು ನನ್ನ ಕಣ್ಮುನ್ನೆಜ್ಜಿ. ಅಂಚ ಮಾತ ಗೈಸ್. ನನ್ನ ದಾದಿ ನನ್ನ ಪೊತ್ತುಲಾಂಡು ಎಲ್ಲ ಬೇಗಲ ಕೊಡು ಬೇಲೆಂಡು. ಓಕೆ ಗೈಸ್, ಎಂತ ಲಾಗ್ನಿದೆ ಅನ್ ಮಾತೊಂದುಲ್ಲೆ. ಅಂಚೆ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ ಮತ್ತೆ ಪೆರೆ ಪೂಚಿ. ಓಕೆ ಗೈಸ್, ಬಾಯ್, ಟಾಟಾ. ನಮ್ಮ ಹೊಸ ಲಾಗ್ ತಿಕ್ಕು ಕಡನ. ಬಾಯ್.